ಚುಂಡಿಯಮ್ಮನಾಲಿವೇನೆ ಅಮ್ಮಿಂಡೆ ಸ್ವಂತ ನೆಲೆ ಪನ್ಪುಣ ಉಪ್ಪಡಿ ಇಲ್ಲ ಪನ್ಪುಣ ಅವು ಮುಲಿ ಇಟ್ಕೊಂಡು ಒಂಥರ ಸಸಾರ ಮನ್ಪೇರು ಅವು ನಮಕ್ ಮಸ್ತ್ ಸಲ ಅನುಭವ ಬಟ್ಟಿರ್ ಜೈದೇನೆ. ಸೊ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತುಲೆ 2 ದಿನ ಅಂಡೆ ವ್ಲಾಗ್ ಮನ್ಪಂದಿದ್ದೆ. ಪಂಡ ಎಕ್ಸಾಮ್ ಇತ್ತು ತಂಚದು ಇನ್ನು ಎಕ್ಸಾಮ್ ಇತ್ತು ಅಂಚೆ ಕೊಡಿ ಪುರ ಓದಿನಿ ಅವಳ ಸ್ಟಾರ್ಟ್ ಅಂಚ ಚೂರು ಕಲಿತೆ ಅಂಚದ ಭಾಗ್ಯ ಎಕ್ಸಾಮ್ ಅಂತ ಆಂಡು ಮುಗಿಂಡು ನಾನು ಎಕ್ಸಾಮ್ ಒಂಜಿ ಚಿಂತೆ ಇಜ್ಜಿ ನಾನು ರಿಸಲ್ಟ್ ಬಂದಾಗ ಚಿಂತೆ ರಿಸಲ್ಟ್ ಸದ್ಯಗಿತ್ತೆ ಬರ್ಪಿச்சு ಅಂಚ ಅದಾತ ಒಂಜಿ ಟೆನ್ಷನ್ ಇಜ್ಜಿ ನಾನೊಂಜಿ ಸೆಮ್ ಉಂಡು ಅವಿತ್ತೆ ಯಾಪ ಕಾಲೇಜ್ ಸ್ಟಾರ್ಟ್ ಗೊತ್ತಿತ್ತು 14 ಸ್ಟಾರ್ಟ್ ಮಾಡ್ತಾರೆ ಬುಕ್ ಎಂಕ್ಲೆಗೆ ಗೊತ್ತಿಚ್ಚಿ ಅಂತೊಂಜಿ ಎಕ್ಸಾಮ್ ಒಂಜಿ ಟೆನ್ಷನ್ ಮುಗಿಡಿ ಎಕ್ಸಾಮ್ ಇತ್ತು ಬಾ ಓದೋಡು ಪತ್ತೋಡು ಪರ ಮಸ್ತ್ ತಿನ್ನು ಏತು ದಿನ ಅಂಡು ನೆಕ್ಕೆ ರಜೆ ಕೊಡೋದು ಸ್ಟಾರ್ಟಿಗೆ ಮಸ್ತ್ ದಿನ ರಜೆ ಕೊರಿಯರು ನಮ್ಮಲ್ಲಿ ಪರ ಇದು ಭಕ್ತ ಅಂಚೆನೆ ಉತ್ತೆ ಬತ್ತದ ಚೂರು ಕುಲ್ದು ಚೂರು ಮಂತದ್ದು ಚಾಪರ ಪರದ ಬತ್ತಿನಿತ್ತೆ ನಾನು ತುಳಿ ಚಾರ್ಲಿ ಬಟ್ಟೆ ಹಿಡ್ಚೆ ಇದ್ದಿ ಕರ್ನಾಣಿ 2 ಬಿಡ್ಲಿ ಅಂತಲೇ ಬಟ್ಟೆ ಹಿಡ್ಚೆ ಇದ್ದೇನೆ. ಸೊ ಕೂಡ ಚಾರ್ಲಿ ಹಾಯ್ ಒಂದು ಚಾರ್ಲಿ ಹಾಯ್. ಆ ಚಾರ್ಲಿಗಳ ಪಪ್ಪಿಗಳು ಏತು ಗಲಾಟೆ ಮಂಡ ಆ ಬಟ್ಟೆ ಹಿಡ್ಚೆಪ್ಪಾರೆ ಯಪ್ಪೋ ತುಚ್ಚದ ಬುರುಂಡು ಅವು ಆ ಬಟ್ಟಿನ ಚಾರ್ಲಿ ಕೊಡ್ಪುಣೆ ಒಂದು ಫಸ್ಟ್ ಗುಂದು ಜತ್ತದ್ದು ಪಪ್ಪಿ ಹಿಡ್ದು ಬೊಕ್ಕ ಒಂದು ಗಲಾಟೆ ಬಂತಿತ್ತು ಅವೇ ವರ್ಷ ಬಂದದ್ದು ನಾವು ಬೇಗ ಅವು ಬಣ್ಣಗ ಒಂದು ಬರ್ತಿದ್ದದ ಅಂಡ್ ದಯಪಡ ಕೊಡ್ಪುಚ್ಚಿದ್ದು ಒಣಸಲ ಹೋಗಿ ಆತು ಹುಷಾರುಂಡವು ತುಂತ ಪುಚ್ಚಿಂದು ಆಯ್ಕು ಈ ಜಿನ್ನಿನ ತೂಂಡ ಹಾಪುಚ್ಚಿತ್ತು ಆಯ್ ಗೊತ್ತಿಚ್ಚಿ ಆತು ಒಂದು ದ್ವೇಷ ಐಕ್ ತುಲೆ ಮುಪ್ಪತ್ತು ಒಂದಿಲ್ಲ ತೂಣ ಕೊರೆಪುಂಡು ಐಕ್ ಒಂಜಿ ತಿಂಡ್ರ ಪಾಂಡ ಸಂತ ಚೋರು ಕೊರೆಪುಂಡು ತುಲೆ ಮುಪ್ಪಂಬೇಕೇನೊಂದಿಲ್ಲ ಜಿನ್ನಿನ ತಾಮೆ ಅಂಚೆನೆ ದಾದ ಗುಂಡಿತ್ತು ಪಂಡ ನಮಕ್ ಬಾರಿ ಖುಷಿ ಅಂಡ್ ಮುರೇ ಬಂದಿತ್ತೇನು ಪುಚ್ಚೆ ಕಿನ್ನಿದಿಪ್ಪುಣದು ಅವು ಪುಚ್ಚೆ ಕಿನ್ನಿದಿತ್ತು ಅಂಡ್ ಅವು 4 ಕಿನ್ನಿದಿತ್ತು ಅಂಡ್ ದಾದ ಪಂಡ ಅವು 4 ಕಿನ್ನಿದಿತ್ತು ಆಯ್ತು ಬುಕ್ಕ ಮಣ್ಣದಾನೆ ಟಿಲ್ಲುಂಡದು ಅವಳ ಕಿನ್ನಿದೀನಿ ಅವು 2 ಅಂಡ 4 ಕಿನ್ನಿದಾದನ್ ಪಂಡ ಅವು ಜಿನ್ನಿಲ್ಲೈತೆ ನಮ್ಮ ಕಪ್ಪು ಕಂಟೆ ಅವು ದಾದ ಪುಚ್ಚೆ ಕೊಂಡ್ಕೊಂಡು ಬಂದ್ಪೇರದ ಎಂಕ್ಲೆ ಗೊತ್ತೇಜ ಅವು ಬೆಡ್ರೂಮ್ ದಿತ್ತು ಎಂಕ್ಲೆ ನಾನು ಇಡೀ ನಾಂಡಿ ಓಲ್ ಕಿನ್ನಿದಿತ್ತು ಎಂಕ್ ಇಡೀ ಗೊತ್ತೇಜ ಬುಕ್ಕ ದೂರ ಬೊಬ್ಬೆ ಪಾಡ್ನ ತೂನಾಗೆ ಹೆಂಚಿರ ಗೊತ್ತಿರ ಒಂಜಿ ಕಿನ್ನಿನಿ ಕಪ್ಪು ಪುಚ್ಚಕೊಳೋದು ಹೊಟ್ಟೆ ಮಾಡಿ ಪಾಡ್ತಿತ್ತು ಫುಲ್ ಬ್ಲಡ್ ಪೋಯ್ತು ಅಂಡ ಹುಷಾರಾವು ನಿನ್ನೆ ಅಂಡ ಅವು ಹುಷಾರಾಗ್ತದೆ ಅವು ಸಹಿತು ಹಿಡ್ದು ಬೊಕ್ಕ ಮರ್ದು ಬರ ಪಾಡಿ ಅಂಡ ಅವು ಪಂಡ ಇಲ್ಲೇ ಕಿನ್ನಿ ಅಂತ ಅಂತದು ಹಿಡ್ದು ಬೊಕ್ಕ ಪಿರೊಂಜಿ ಕಿನ್ನಿಲ್ಲ ಅಂಚೆನೆ ಮೇಕಲ್ ಬಾಗಿಲ್ದೆ ಇದ್ದೀನಿ ಮರತ್ಬೋದು ಗೊತ್ತಿದ್ದಾರೆ ಬೆಡ್ರೂಮ್ದ ಅಂಚ ಅವು ಅಪ್ಪಗಳ ಅಂಚಿನ ಕೊಂಡೋದು ಅವೆಣ್ಣು ಮಂತೀನಿ ಅಂಚ 2 ಕಿನ್ನಿ ಸಹಿತ ಬೇಜಾರಂಡಿತ್ತು ನಮ್ಮ ಬೆಡ್ರೂಮ್ದ ಬಾಕಿಲೆ ದಪ್ಪುಚಿತ್ತ ಎನ್ಪಿದೇ ಪಾಡ್ನಿ ಬಜಿ ಕಾಟ ಇಂಚಿನ ಜಾಯ್ಕಿದ ನೈಟ್ ಟಿಲ್ಲು ಅಲ್ಪ ತೀತೀನಿ ಪಂಡ ಬಾರಿ ಜಡಿ ಕಿನ್ನಿ ತೀತೀನಿ ಮಾಮನ ಕಟ್ಟುಚುಂಡು ಅವು ಚೂರು ಆಫ್ ಮಾಡಿತ್ತು ರೈತಲೆ ಪೊದ್ದೀತು ಆಯ್ತದೆ ಯಾಂಡದ ಬತ್ತು ಬ್ಯಾಗ್ ಪುರಡ್ಡದಿದ್ದು ಸೇಫ್ ಮಂದಿತ್ತೆ ಅವು ಒಂಜಿ ಕಂಟೆ ಪುಚ್ಚ ಅವೇ ಒಂಜಿ ಪ್ರಾಬ್ಲಮ್ ಅವು ಇಡೀ ಕಿನ್ನಿನ ಪೊರತು ಪಾಪ ಹೆಂಗೆ ಬೇಜಾರು ಅನ್ಬಂಡ ಇಲ್ಲೇ ಕಿನ್ನಿದು ಬಂದು ಫುಲ್ ಪೇರ್ ಪುರ ಕೊಡ್ತು ಬಂದು ಫುಲ್ ಅಂತ ನಾವು ಪಾಪ ಸಹಿತ್ಕೊಂಡು ಅಂಚ ಬುಕ್ಕ ಒಂಚೂರು ಕೇರ್ಲೆಸ್ ಮಾಡ್ಬಿಡಪ್ಪೆ ಟಿಲ್ಲು ಉಂಡದು ಅವು ಮಸ್ತ್ ಕೇರ್ಬಿಡ ಅವು ನಮ್ಮ ಪೋಣಗನೆ ಬಲ್ತುಬೋದು ಅವು ಕುಳ್ಳು ದಾಂಡ ಅದಕ್ಕೆ ಒಂಚೂರು ಕೇರ್ಲೆಸ್ ಅಂಡ ಅವು ಟ್ರೇಟ್ ದೀತು ನಮ್ಮನಕ್ಲ ಕುಂಟು ಫುಲ್ ಕುಂಟು ಪುರ ನನ್ನ ದೆಪ್ಪಡ ಒಂದು ಸಮಯ ನಾವು ಇತ್ತೆಲ್ಲ ಹಕ್ಕುಚತೆ ಅಂಚ ಒಂದು ಸೇಫ್ ಉಂಟು ಇಷ್ಟೆಲ್ಲ ಅವು ಬೊಬ್ಬೆ ಪಾಡು ಬೆಡ್ರೂಮ್ ಇರ್ಬೋದು ಈಗ ಗೊತ್ತು ಬೆಡ್ರೂಮ್ ಅಂಚ ಬೊಬ್ಬೆ ಪಾಡ್ದು ಒಂದು ಜೋರು ತುಪ್ಪುಂಡು ಅಪಾರ್ಟ್ಮೆಂಟ್ ಬೇರೆ ಆತು ಒಂಜಿ ಉಪ್ಪಾದ್ರೆ ಪಚಿ ಕಾಟುಂದು ಅಂಚ 3 ಕಿಲೋ ಕಿಲ್ಲರ್ ಬರೀ ಹಾಕದ ನಿಕ್ ಅಡ್ಡನಿಕೆ ದುಷ್ಟಿ ಫಸ್ಟ್ ದಿನಕ್ಕೆ ಅವೇ ತಿನ್ನೆ ತಿಂದಿಲ್ಲ ದೊಡ್ಡನಂಜಿ ನಾಲಿ ಬೇನೆ ಅರೆಗೆ ದಾದ ಗೊತ್ತಿ ತಿರ್ಗೆರ ಪುರ ಹಾಪಿಚ್ಚಿ ದಾದ ಗೊತ್ತಿ ಸಡನ್ನೇ ಇನೆ 2-3 ದಿನ ಹಾಸ್ಪಿಟಲ್ ಹೋಗ್ತೀರಿ ಇಂಜೆಕ್ಷನ್ ಪುರ ಕೊಡ್ತೀರ ಅಂಡ ಚೂರು ಕಮ್ಮಿ ಇಜ್ಜಿ ಬಂದಿರಿ ದಾದ ಗೊತ್ತಿಚ್ಚು ಪಾಪ ದಂಜಿಂಜಿ ಪುರ ಪೋಂತೈತೆ ಬೇಲೆ ಬೆಟ್ಟಲ್ಲ ಆಗ್ತದೆ ಈಗ ಅರೆಗೆ ಭಯಂಕರ ಮಂಡೆ ಬೆಚ್ಚ ಅದು ಹೋತುಂಡು ತಿರು ಉಳ್ಳಿರ ಪಾಬಲೆ ತುಲೆ 3 ದೊಡ್ಡ ಇತ್ತಿನ ಚುಂಡಿ ಅಮ್ಮ ನಾಲಿಬೇನೆ ಕಮ್ಮಿಂಡೆ ಎಂಚಾಯ್ ಅಂದೆ ಮುರಣಿ ನೆನ್ನೆ ಬುಜ್ಜಂತೆ ನಾಲಿಗೆ ಅರಗಾತು ಜೋತನೆ ತಿರ್ಗೆರ ಪುರ ಒಂದಂಡೆ ಮಸ್ತ್ ಬಂಗ ಅಂತಿರುತ್ತೆ ಅದು ಕೂಲಿ ಪುಲ್ತೆ ಕಿರಪ್ಪ ಅಂದ್ರೆ ಅಡ್ಡೆ ಸಲ ನಾನೇ ಹತ್ತನ ಒಂಜರ ಸರ್ತಿ 10 4 ಸರ್ತಿ 4 ಸರ್ತಿ ಅಂಡಿಗೆ ಹಾಸ್ಪಿಟಲ್ ಪುರ ಹೋತಾ ಅಲ್ಲ ದಾದ ಇಂಜೆಕ್ಷನ್ ಪುರ ಕೊಡ್ತೀರಿ ಮುರಣಿ ಅಮ್ಮ ಅಲ್ಲೇ ತಂದು ಬೋದಿತ್ತೀರಿ ಅದೇ ಇತ್ತೆ ಮಸ್ತ್ ಬೇನೆ ನಡೀತದೆ ಟ್ಯಾಬ್ಲೆಟ್ಸ್ ಉಂಟು ಮದ್ದು ಪುರ ಉಂಟು ಅರೆ ಒಂಜೊಂದು ಸುರ ಹಾಕ್ಬಿಡು ಪಾಪ ಕಾರ್ ಬೇಡನಾಗ ಕಿಕ್ಕಲ್ ಬೇಡ ಒಂಚ ಪುರ ಸ್ಟಾರ್ಟ್ ಹಾಕ್ಬಿಡು ಕರ್ನೊಂಜಿ ಅಂಚೆನಿದ್ದಿಲ್ಲ ಅರೆ ಮಾರ್ಬುಗ ದಾದ ಪಂಡ ಮರ್ದು ಬರ್ಪುಚ್ಚಿರ ಮರ್ದು ಬರ ಇಷ್ಟನೇ ಇಜ್ಜಿ ಅರೆ ಮರ್ತು ಬರ ಅವು ಇಜಲ್ಲಿ ಎರಗಲಿ ಸ್ಟಾಪ್ ಹೆಂಗೆ ದತ್ತು ಪಾಪ ಮುಖದಾದ ಅಂಚನೆ ಮಸ್ತನಕ್ಕೆ ಏನಂತೀರಿ ದೊಡ್ಡಗದಾನೆ ಕಾರ್ ಬೇನೆ ಪುರ ಅಂದ್ರೆ ಅರೆಗೆ ದುಂಬು ಪುರ ಕಾರ್ ಬೇನೆ ಇಜ್ಜಂದೆ ತಾಳಿಜ್ಜನರೆಗೆ
ಅಂಚಿತ್ತೇರು ನಡ್ತಂದು ಪುರ ಪೋಂತೀರಿ ಎಗ್ಲ ದುಂಬು ಶಾಲೆಗೆ ಪುರಲೆ ತಂದು ಪೋಂತೀರಿ ಎತ್ತು ದೂರ ಎಲ್ಲ ತಂದು ಬರಂತೆಲ್ಲ ತಂದು ಪುರ ಪೋಂತೀರಿ ಅವು ಹಿಡ್ದು ಬಕ್ಕದ ಅದಾನ ಪಂಡ ಎಂಕ್ಲೆ ಹೇಳ್ತಾ ಇಲ್ಲಿ ಪಂಡ ಒಂಜಿ ಅಂಚೆ ಇಲ್ಲಿ ನನ್ನ ಕ್ಲಾಸ್ ದಾನ ಇತ್ತೆ ಅಪ್ಪಗಾರೆಗೆ ಪಿತ್ತಗೋಷಡ್ ಕಲ್ಲಾಂಡು ಫಸ್ಟಿಗೆ ಐದು ಬಕ್ಕಾರ ಒಂಜಿ ತಿಂಗಳು ಉಳ್ತೀರ ಹಾಸ್ಪಿಟಲ್ ಬುಕ್ ಆಪ್ರೇಷನ್ ಬಂದಿರ್ತೀರಿ ಐದು ಬಕ್ಕ ಸಡನ್ ಪಿರ ಒಂದು ಸಮಯ ಅನ್ನಾಗ ಗರ್ಭಕೋಶಡ್ ಗೆಡ್ಡೆಣ ಇಟ್ಟು ಒಂಜರ ತಿಂಗಳು ಇತ್ತೀರಿ ಅವಲ ಮಸ್ತ್ ಐಟಮ್ ಬೇಳೆ ತಿಂತೀರಿ ಪಾಪ ತಿಂತೀರ ಐದು ಬೊಕ್ಕ ಅರೆಗೆ ಫುಲ್ ಆಪ್ರೇಷನ್ ಪೂರ ಆಯ್ಬುಕ್ಕ ಸುರಂಟೆ ಕಾರ್ ಬೇನೆ ಅಂಚೆನಿತ್ತೆ ಕಿಕ್ಕಿಲ್ ಬೇನೆ ಅಂಚೆ ಒಂಜೊಂಜಿ ಸುರಾಂಡ ಅಂಚೆನಿತ್ತೆ ನಾ ಕಾರ್ ಬೇನೆಗಳು ಅಂಚೆನೆ ಮರ್ದು ಬಂದಿತ್ತ ಮೊರಂಪುದ ಪಲ್ಲೆ ತರೆದಿನಿಗೆ ಅಂಚದವು ಎತ್ತು ಮರ್ದು ಬಂದ್ಲ ಅಂಚ ಮಸ್ತ್ ಗುಣ ಪುಚ್ ಬಂತೀರಿ ಮಾತ್ರ ಅಂಡ್ಲ ಮರ್ದು ಬಂತಂದಿಲ್ಲ ಚೂಡ್ತಿರ ಬೇನೆ ಕಮ್ಮಿ ಆಡು ನಂಡ ಬಂತೀರ ಅವು ಪ್ರಾಯಣಗ ಬುಕ್ಕ ಅವನು ತೆಪ್ಪುಂಡು ತರೆ ಉಂಡಿಗೆ ಚಪುರ ಉಂಡು ಇತ್ತೆ ಪಾಪ ಬೇಜಾರದು ಬೆಂಚ್ ಇತ್ತೇರಿತ್ತೆ ಪಾಪ ನಾಲ್ ಬೇರೆ ಅಂಚು ಬರ್ಕೊಂಡು ಬೇರೆ ಎಡೆಗಳು ಅಂಚು ಬರೀ ಬಲ್ಲಿ ಅದು ಪಂಡತ್ತೆ ದೊಡ್ಡ ಹೆಸರು ಹಾಕ್ತಂಡ್ರಿ ಇಲ್ಲಗ ಪೊಪ್ಪೆ ಇಲ್ಲಗ ಪೊಪ್ಪೆ ಅಂದು ಪಂಡ ಅಲ್ಪ ಪೆತ್ತ ಪುರ ಉಂಡತೆ ಅಂಚದು ಬುಕಾರಿ ಇಲ್ಲ ಪಂಡ ಅಲ್ಪ ಬೇಲೆ ಮಂಪದ ಗುಳಿಜಿರ ಪೆತ್ತ ಪುರ ಪಂಡ ಬಾರಿ ಪೆತ್ತ ಅಲ್ಪ ಕೋರಿ ದಾಯ ಅಂಚ ಪುರ ಉಂಡದ ಈಗ ಅರೆ ಬುಕ ಡಾಕ್ಟ್ರ್ ಬಂತೀರಿ ರೆಸ್ಟ್ ತೆಪ್ಪೋಡು ಮಸ್ತ್ ರೆಸ್ಟ್ ಮಲ್ಪೋಡು ದಾಯ ಪಂಡ ಅರೆ ಕಾರ್ ಬೇನೆ ಪುರ ಉಂಡದ ಅಪ್ಪ ಒಂಚೂರು ನಮಗೆ ರೆಸ್ಟ್ ಮುಖ್ಯತೆ ನಮ್ಮ ಪುರ ತುಲೆ ಉಸರಿದ್ದ ಒಂಚೂರು ಜಪ್ಪ ಆರ ದೊಡ್ಡ ಅಂಚತ್ತ ಅರೆಗೆ ಒಲ್ಪ ಬೇಳೆ ತಿಕ್ಕು ನಾರ್ದು ಬೇಲೆ ಮನ್ಪೇರು ಅಂಚಿನಾರು ಆರೊಂಜಿ ರೆಸ್ಟ್ ಒಂಜಿ ಮನ್ಪುಚೇರು ಅವಳ ಮಾತನೇರಿ ಬೊಕ್ಕ ರೆಸ್ಟ್ ಮನ್ಪೇರು ಅವು ಕಾಂಡೆಲ್ಲ ಅಂಚೆನೆ ಯಾರು ತೋಡು ಬೇಗ ಲಕ್ಕುನೇರು ಅಪ್ಪಗ ಪಿರ ಬಂದ್ಪಣಿ ಅಂಚೆ ಲಕ್ಕೋದುಪ್ಪೇರು ಅಪ್ಪಗ ಅಕ್ಕ ಬಂದ್ಪಣಿ ಪೋಲಿ ಚಪ್ಪಲಿ ದಾಯಿ ಇತ್ತು ಬೇಗ ಹಾಕುಡಿ ಅದು ದಾಂಡ ಅರೆಗೆ ಬೇಲೆ ಮನ್ಪೇರು ಇಷ್ಟ ಬುಕೊಂಜಿ ದುಂಬುದಕ್ಕಲ ಅಂಚೆನೆ ಬೇಲೆ ಮಂತೊಂದೇ ಪೇರು ಇತ್ತದಕ್ಕಲ್ಲ ಕತಿ ಇತ್ತದಕ್ಕಲೆ ಪುರ ಉದಸ್ಸಿರ ಪುರ ಕಾಂಡೆ ಲೇಟ್ಲ ಹಾಕೊಂಡು ಅಂಚೆ ಪುರ ದುಂಬುದಾಗ ತುಳಿತೆ ದೊಡ್ಡ ನಕಲೆ ಪುರ ತುಳಿ ಹಾಕ್ಲಿ ಎತ್ತು ಬೇಗ ಲಕ್ಕದು ಅಕ್ಲಿಗೆ ಆಜೆಲ್ಲ ಬೇಲೆ ಪುರ ಮನ್ಪೇರಿತ್ತೆ ಮನ್ಪೇರಿತ್ತೆ ಪೂರ ಉದಸ್ಸಿರದನೆ ಮಾಡಿ ಮಾತ ಎತ್ತು 7 ಗಂಟೆ ಹತ್ತ ಹಾಕುಜೀರಿ 7 ಗಂಟೆ ಹತ್ತಂದೆ ಅಕಲ್ ಪುರ ಅಂಚತ್ತು ಅಂಚೆನೆ ದೊಡ್ಡಗಿತ್ತು ಒಲ್ಪರ್ದು ಮರ್ದು ಪಂಡ ಕೆಮ್ಸಿ ಪಂಡ ಗಣೆ ಗೊತ್ತುಂಡು ಅಲ್ಪ ಅಂತೂ ಕಾಸು ಬೊಕೊಂಜಿ ಪಂಪನಿ ಅಂಚಿನ ಹಾಸ್ಪಿಟಲ್ ತೋಡ್ದ ಪಂಡ ಡೆಡ್ ಅಂಜಿ ಸ್ಪೆಷಲಿಸ್ಟ್ ನಕಲು ಪುರಪ್ಪೇರು ಬುಕ್ಕ ಎಡ್ಡೆ ಗುಣಲಾಪನ ಅಂಚೆ ಅಪ್ಪಗಂತೂ ನಮಕ್ ಮಸ್ತ್ ಬಂಗ್ ಎತ್ತುಂಡು ಅಮ್ಮಗ ಬೇಲಿತ್ತೆಲ್ಲ ಪೋಪುನ ಪರಿಸ್ಥಿತಿ ಇಜ್ಜಾನ ದಯಪಂಡ ದೊಡ್ಡನ ತುಯರೇ ಇರ್ಲಿಜ್ಜಾನ ಹಾಸ್ಪಿಟಲ್ಡ್ ಮಾಮಗ್ ಬೇಲೆ ಪೋತೀರು ಅಪ್ಪಗ ಅಮ್ಮನೆ ತೋಡ್ತೀನಿ ಪಾಪ ನಮ್ಮನ ಪೂರ 4 ಜನ ನಿಲ್ಲಾಡು ಬುಡ್ದು ಪಾಪ ಕಾಂಡೆ ಪೂರ ಗಂಜಿ ಪೂರ ಮಮ್ತದು ಪೋಂತೀರು ನಮಕ್ ಅಪ್ಪಗ ಪೋಟಿಗೆಲ್ಲ ಅಂತಾರೆ ಪಂಡ ನಮ್ಮ ಎಲ್ಲಿ ಇತ್ತದ ಅಂಚದು ಬುಕ್ಕ ನಮಕ್ಕೆಲ್ಲ ದಾಲ ಮನ್ಪುಲಕ ಇಜ್ಜಾಂಡು ಬುಕ್ಕಂತೂ ಅವು ಹಾಸ್ಪಿಟಲ್ ಕಟ್ಟುನತ್ತು ನಮ್ಮಟ ಕಾಸಲ್ಲಿ ಇಜ್ಜಂಡು ಆತು ಲಕ್ಷ ಗಟ್ಟಲೆ ಬಿಲ್ ಅದಿತ್ತುಂಡು ದೇವೇರ್ನ ದಯಟ್ ನಮಕ್ ಪಾಪ ಮಾಮು ಗೊಂಜ ಎಡ್ಡೆ ಬೇಲೆ ಎತ್ತಿನಿಟ್ಟಾಂಡು ಪಂಡಾರ್ನ ನೆಟ್ ESI ಇತ್ತುಂಡು ಅಂಚಾದು ಅವು ಪಾಸ್ ಅಂಡು ಪಂಡ ಅಂಚನಾರೆಡ್ಡೆ ಕಂಪೆನಿ ಬೇಲೆ ಡಿಪ್ತಿನದು ಅಂಚಾದಾರ್ನ ESI ಇಡಾಂಡು ಮುಂಚೆ ನೈಟ್ ಒಂದು ಸಾಧಾರಣ ಲಕ್ಷ ಗಟ್ಟಲೆ ಆತುಂಡು ಬಿಲ್ ಅಲ್ಪ ಪಂಡ ಆಪ್ರೇಷನ್ ಪಂಡು ಪಕ್ಕಡೆ ಗೊತ್ತುಂಡು ಅಂಜ ಅವಳ ಹಾಸ್ಪಿಟಲ್ ಬಂತು ಪಂಪುನೇನು ಬಡ್ಚಿ ಇಂಚ ಪುರ ಆತುಂಡು ಮಸ್ತ್ ಮಾತ್ರ ಬಂಗ್ ಬೈತೀರಿ ಪಾಪ ಅವಳ ಅಮ್ಮ ಅಂತ ಪಂಪುನೇನೆ ಬಡ್ತಿ ಆರಂತ ಅರೆಗತ್ತು ಬಂಗಾತರ ಪಂಡ ಹಾಸ್ಪಿಟಲ್ ಆಮೇಲೆ ಪೂರ ಪೋಡು ಪಂಡ ಮಾಮಂತೂ ಅರೆಗಂತೂ ಟೂರಿಸ್ಟ್ ಪೋಡಿ ದಾಳ ಮನ್ಪು ಲೆಕ್ಕಲ ಇಜ್ಜಿ ಅಂಚ ಅದು ಮಸ್ತ್ ಬೈತೀರಿ ದೇವರ ದಯಟ್ ಪಾಪ ಅವೊಂಜಿತ್ತಿನೇ ಹಂಡು ತೇನೆ ಮಾಮೂನೆ ಸೈಡೆ ಪಾಸ ಪಂಡ ಮರ್ದು ಪುರ ಓಲ ಏತು ಒಂಜಿ 100 ರೂಪಾಯಿ ಪುರ ಅಂಚತ್ತು ಬಿಲ್ಲಾಪ್ ನಾವು ಹಾಸ್ಪಿಟಲ್ ಅಂತ ಪಂಡು ಬಿಡ್ಸತ್ತ ಅಂಚಿ 6 ಪಾಸ್ ಅಪ್ಪಡಿ ಬುಕ್ಕ ಇಂಚ ಮುರನೆ ಅಲಿಬೇನೆಗೆ ಪೂರ ಮುಲ್ಪನೆ ಮರ್ದು ಪೋಯ್ನಿ ಮಿತಾವ ಅಕ್ಕ ಕೊರಿಯಲ್ ಅಕ್ಕ ಜನ ಅಮ್ಮ ಪೂರ ಕೊರ್ಪೇರು ಬುಕ್ಕ ಪಡ್ಬಿಡು ಅಕ್ಲೆಗಳು ಅಲ್ಪ ಅಕ್ಲೆಗಳ ಪುರ್ರೆ ಒಲ್ಪಡ್ದು ಬಾಡಿಗೆ ಕಟ್ಟೋಡು ಆಯ್ತಟ್ಟು ಇಲ್ಲದ ಖರ್ಚು ಪುರ ಅಂತೂ ಬಾಡಿಗೆ ದಿಲ್ಲಡ್ಕೊಳ್ಳ ಅಕ್ಲೆಗಂತ ಪಂಪುನೆ ಬಡ್ಚಿ 1 ರೂಪಾಯಿ ಅಂತ ಸಂಬಳ ರುಚಿ ಪಂಪುಣಕ್ಲು ಪನ್ಪೇರು ಅಕ್ಲೆ ಎತ್ತು ಬೆಣ್ಪೇರು ಕಾಸು ನಾವು ಅಲ್ಪ ಎತ್ತನ ಬಂಗದ ಗೊತ್ತು ಬಾಡಿಗೆ ಇಡ್ಕೊಳ್ಳಿಗೆ ಅಂಚ ಚೂರು ಕಷ್ಟ ಆಗ್ಬಿಡು ಅಂಚೈತೆ ಪಾಪ ಮಾಮೂಲು ESI ಇತ್ತಿರಟ್ಟು ಭಾಗ್ಯ ಅಂಚ ಕೆಲವ್ದು ಕೆಮ್ಸಿಗೆ ಪುರಪಂಡು ಅರ್ನೆಟ್ಟು ESI ಇಡಿಂದ ಹಾಕ್ಬಿಡು ಬುಕ್ಕ ಇಂಚ ಪುರಣ್ಣ ಅಮ್ಮ ಜನ ಅಕ್ಕನೇ ಎಲ್ಲ ತಂದುಕೋದು ಬರ್ಪೇರೆ ಮರ್ತೆಗೆ ಪುರ ಬುಕ್ಕದ ಪಂಡ ಸ್ವಂತನೆಲ್ಲ ಪಂಪುಣ ಉಪ್ಪಡಿ ಇಲ್ಲ ಪಂಪುಣ ಅವು ಮುಳಿತ ಒಡತ್ತು ಸೀಟ್ ದನೆ ಅವಡು ಉಪ್ಪಡಿ ಎಲ್ಲಿ ಅಂಡಲ್ಲ ಮಲ್ಲಿಚಿ ತಾಯ ಪಂಡ ಈ ಬಾಡಿಗೆದಲ್ಲಿ ಇಟ್ಕೊಂಡು ಒಂಥರ ಸಸಾರ ಮನ್ಪೇರು ಅವು ನಮಕ್ ಮಸ್ತ್ ಸಲ ಅನುಭವ ಆತನ ಆಮೇಲೆ ತಗಿ ದಾದಾಂಡ ಒಂಜಿ ಪುಚ್ಚೆ ಪೋಂಡ ಸಂತೆ ಪನ್ಪೇರು ಅಪ್ಪ ಪಂಪೇರು ನಿಕ್ಲು ಬಾಡಿಗೆದಿಲ್ಲ ಅಡುಕೊಳ್ದ ಕಂಚಿಂಚ ಅಂದ ಅಂಚ ಪುರ ಸಸಾರ ಮನ್ಪೇರು ಐಕೋಸ್ಕರ ಹಾಪುಂಡು ಅಬ್ಬ ಒಂಜಿ ಮುಳಿತಿಲ್ಲ ಅಲ್ಲ ಇತ್ತದು ಅಂದ ಅಂಚ ಹಾಪುಂಡು ಐಕ ಸ್ವಂತನೆಲ್ಲ ಪನ್ಪುಣ ಉಪ್ಪಡೆ ಬುಕ್ಕ ಒಂಜಿ ದಾದ ಪಂಡ ಇತ್ತೆ ಬಾಡಿಗೆ ಲಂಚನೆ ಕೊರ್ಪೇರು ಬುಕ್ಕಾಕ ಲಕ್ಕೆರ ಪಂಡ ಲಕ್ಕೋಡು
ದಾಲ ಮಣ್ಣು ಪೆರ್ಲಾಪ್ತಿದ್ದೆ ಪಂಡ ಅಕ್ಲಿಲ್ಲ ನಮ್ಮ ಏತು ಬಾಂಡಿ ಸರಿ ಕೊಂಡು ಹಾಕಲ್ ಹಾಕಲ್ ಪಂಡ ಪೇರು ಇಲ್ಲೇ ಮಿತ್ತು ಕಟ್ಟೊಂಡಿರ್ತವೆ ಅಪ್ಪ ನಮಕ್ ಅವಳ ಇಲ್ಲ ಖಾಲಿ ಮಣ್ಪುಣ ತತ್ತೆ ಹತ್ತು ಅವು ಇಡೀ ನಮ್ಮ ವಸ್ತು ಪೂರ ಹಾಲಾಪುಂಡು ನಮ್ಮಂತೇತ ಸಲಾಲ ನಂಚೇನೆ ಪೂರ ಮಸ್ತ್ ಭಂಗ ಅಪ್ಪ ಐಕೋಸ್ಕರ ಇತ್ತೆ ನಮ್ಮ ದಾದಾಂಡ್ಲ ಬೋಡಿತ್ತಲ್ಲ ನಮ್ಮ ದಾದಿಪ್ಪುಚ ಇತ್ತೆ ಸತ್ತೆ ಬಂದು ಒಂಜಿ ನೆಲೆ ಬಂದ್ಬಿಟ್ಟು ಇಪ್ಪೊಡೆ ನಮ್ಮ ಕಾವು ಯಾಪ ಇಲ್ಲ ಅಪ್ಪಡೆ ದೇವರಿಗೆ ಗೊತ್ತು ಅನ್ನತ್ತು ಬೇಗ ಆತನೇ ಇಟ್ಟಿತ್ತು ಕರಗಾಳಿ ಉಪ್ಪು ಮಾತೇರ್ನ ಇಲ್ಲಿ ಪುರತು ನಮಕ್ಕಲ್ಲ ಅಪ್ಪಡೆ ಅಯ್ಯೋ ನಮ್ಮಕ್ಕಳು ಒಂಜಿ ಆ ಪಾಪಂಡ ಸಂತೆ ಇಲ್ಲಂದು ತಾಲ ಮಲ್ಲಲ ಬಡ್ಚು ಇಲ್ಲಿ ತಟ್ಟದಲ್ಲ ಬಡ್ಚು ಎಲ್ಲಿ ಅಲ್ಲ ಮಲ್ಚಿ ಅದು ಒಂಜಿ ರೂಮ್ ದಲ್ಲ ಮಲ್ಲಿಚ್ಚು ಒಂಜಿ ನೆಲೆ ಪಂಡ್ಪುಣ ಉಪ್ಪೊಡಿ ಸ್ವಂತ ಪಂಡ್ಪುಣ ಅಪ್ಪಗನೆ ಒಂಚೂರು ಮರ್ಯಾದೆ ಜನ ತುಲಿ ಬಾಡಿಗೆಗಳಕ್ಕಳು ಒಂಥರ ಸಸಾರ ಅವು ಏತು ಎದುರು ಪಂಡಲ ಪಿರೌಡು ಪೇರೆ ಹಾಕಲು ಅಂಚೆನೆ ನಮ್ಮೆರ್ದಲೇತೋ ಜನ ಪಾಪದಾಕ್ಲು ಉಪ್ಪೇರು ಹಾಕ್ಲೆಲ್ಲ ಅಂಚೆನೆ ನಮಕ್ ಈ ತಾಲ ದೇವ್ರು ಕೊಡ್ತಾರೆ ಹಾಕ್ಲಿಗೆ ಆತ್ಲ ಕೊಡ್ತು ಚೇರು ಪುರತುನ ಬೇಜಾರು ಹಾಕೊಂಡು ಮಲ್ಲಿಚ್ ನಮ್ಮ ಕ್ಯಾಪ ದೇವರು ಬಗೆತಾರ ಅಪ್ಪಗನೆ ಇಲ್ಲ ನಿಂತ್ಬಿಡು ಪೂರ ದೇವರನ್ನ ಕೈಟೆ ಅಂಚೆನೆ ಈ ಲಾಗ್ ನಿಂಡು ಎಂಡು ಮಂತತ್ಲೆ ದಾಯಪಂಡ ಕತ್ತಲ ಒಂದು ಬರ್ತೀನಿ ಅಂಚೆನೆ ನನ್ನ ಫ್ರೆಶ್ ಪೂರ ಎರುಂಡು ಅಂಚೆನೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶಬ್ಲೆ ಬಾಯ್.